ಮಜಾ. ಮುರೆ ನಾನು ಮುರೆಂದ ಲಾಗಡ್ ಬಾರ್ದಿತ್ತತಿ ತೂತ. ಗುಮೆ ಗುಮೆ ಬಾರಿ ಸೋಕುದ ಕೊಡ್ಡೆ Subbu. Hi guys, welcome back to my YouTube channel. ഞാനിത്തെ ಅಖಿಲೇಶ್ ಇಲ್ಲಡೆ ಬೈದೆ. ಮೂಲು ಬೇಲೆ ಮಂತೊಂದುಲ್ಲೆರ್, ಉಪ್ಪೊಲಿಗೆದ ಮರ ಪೂರ ಕಡ್ತೊಂದುಲ್ಲೆರ್. ಉಪ್ಪೊಲಿಗೆದ ಕಾಟನ್ದ ನೆನ್ನ್ ಪೂರ ಕಡ್ತೊಂದುಲ್ಲೆರ್. ಇಂಚ ಇಡೆ ಬತ್ತಿದೆ ಇನಿ ರಜೆಲೆನೆ ಡ್ಯೂಟಿಗ್. ಇತ್ತೆ ಮೂಲುಲ್ಲೆ ಅಖಿಲೇಶ್ಲ. ಅಖಿಲೇಶ್ ಎಂಕ್ಲೊಂಜಿ ರೀಲ್ಸ್ ಪೂರ ಮನ್ಪೆರೆ ಇತ್ತುಂಡು. ಅಂಚ ಲೆತ್ತ ಅಂಚ ಒಟ್ಟಿಗೆ ಮಂತೊಂದುಲ್ಲೆ. ಇತ್ತೆ ನನ ಮನ್ಪೊಡೊಂದು ಲಾಗ್ ಮನ್ಪುಗಂದಾಂಡ್. ಬೇಲೆ ಪೂರ ಮಂತೊಂದುಲ್ಲೆರ್ ಅಂಚ. ಮೂಲು ಜನ ಪಂಡ ಮೂಲು ದೇವಸ್ಥಾನ ಇಂದೆ ಮೂಲು. ಇಂದು ದೇವಸ್ಥಾನ. ದೇವಸ್ಥಾನ ಮೂಲೆ ಇತ್ತೆ ಸೀಟಿಗೆ ಮೂಲೆ ಪೂರ ಉಂದು ಇತ್ತೆ ಬೂರುಂಡು ಮರ. ಅಂಚ ಅಂಚ ಬೇಲೆ ಮಂತೊಂದುಲ್ಲೆರ್. ಅಖಿಲೇಶ್ ಪೋತಿತ್ತೆ. ಆಯೆ ಪಂಡ ಡ್ರೆಸ್ ಪಾಡ್ದಿಜ್ಜಂದ್, ಅಂಚ ಅಂಗಿ ಪಾಡ್ದ್ ಲಾಗ್ ಇತ್ತೆ ನನ ಫುಲ್ ಮೈತ್ ಜಿಂಡ ಅಂದು ಆಪುಂಡು. ಡ್ರೆಸ್ ಪಾಡ್ಯೆರೆ ಪೋತೆ. ಕಂಡವಟ್ಟೆ ಅಂಡ ಕಂಡವಟ್ಟೆ. ಕಂಡವಟ್ಟೆ ವರ್ಷ ಎಕಡಿಂಜಿ ಬರ್ಸಡ್ ಬೆನೊಂದು ಎಲ್ಲೇರು. ಆಯ್ತಾ? ಅಂದು ಬೆನೊಡತಿ ಅಂದು ಬಾರಿ ಎಡ್ಡೆ ಬೆನ್ಪೇರು ಮೇರೆ. ಮುರೆಂಜಿ ತೂವೊಂದುಲ್ಲೆ, ಎಡ್ಡೆ ಬೆನ್ಪೇರು. ಮೂಲು ಅನ್ಯಮ್ರಗಳಲ್ಲಿ ಇಪ್ಪುನೆ ಬೇಲೆ ಅಂತ ಇಪ್ಪುವೇರು ಏಪಲ ಊರುಡು ಬೇಲೆ. ಹಾಂ, ಶುಕ್ರದಾನಿ ಭಜನೆಗಳ ಬರ್ಪೇರು. ಬಾರಿ ಶೋಕದ ಭಜನೆ, ಕೃಷ್ಣ ಕೃಷ್ಣ ಒಂಜಿ ಭಜನೆ ಪನ್ಪೇರು. ಬಾರಿ ಶೋಕದ ಭಜನೆ. ಮುರೆ ನಾನು ಮುರೆಂದ ಲಾಗಡ್ ಬಾರ್ದಿತ್ತತಿ ತೂತಾರತ್ತೆ. ಅವು ಬೇರೆ ಇಂದೆ ತೂಲೆ ಬೇರೆ ಬಾರಿ ಬೇನೊಂದು ಇಲ್ಲೇರು. ಮತ್ತೆ ಬರ್ಸಾತನ ಸೈಡ್ ಉಂತಿಯರು. ಅಂಚ ಭಯಂಕರ ಬರ್ಸ ಮಾತ್ರ. ಗುಮೆ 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 ಹಾಕ್ಲಿ ಸೆಟ್ರ್ ಅಖಿಲೇ. ಇಂದೆ ಬರ್ಸಗೆ ಪ್ಲಾಸ್ಟಿಕ್ ಕವರ್ ಕಟ್ಟೋದು ಆಗ್ತದೆ. ಮುಸ್ಸಿಂಟು ಪೂರ ದೀಲಾಗಿರ ಭಾರಿ ಜಾಲಿ ಆಯ್ತು ನಿಮ್ಮೇನ. ಎಂಕ ವೀಡಿಯೋ ತೆಪ್ಪರೆ ಕಾಲ್ ಬತ್ತಿತ್ತು. ಅಂಚೆ ಇನ್ನು ತೆಪ್ಪರ ಆಯ್ತು. ಜನ ಐನ್ ಲಾಗ್ ಉಂಟಿದೆ. ಕಮ್ಮಿದ ಕುಲೆ ಕೂಲುಂಡು, ಕಮ್ಮಿದ ಕುಲೆ ಎಂದು ಕಾಸು ಕೊಡ್ತಾರೆ. కొంచెం ಅಡ್ವಾನ್ಸ್ ಕಮ್ಮಿಡು ವೇಷ ಮಾಡೋದು ಬರ್ತದೆ. ಅಖಿಲೇಶ್ ಶೆಟ್ರೆ, ಎಂಜಿನ ಬರ್ಸ ಬೂಡಿ ಬುಡುವ, ಬರ್ಸ ಬುಡುವ. ಬರ್ಸ ನನ್ನ ಬಿಡುದು. ಆದ ಬರ್ಸ ದಾದ ಬರ್ಸ ಎಂಚ ಬರ್ಸ ಬುಡ್ಪು ಜತಿ. ಬರ್ಸ ಬಿಡ್ತೀನಿ ದಾದ. ಅಂದು. ನಾನು ಕೊಡೆ ಹತ್ತಿರ. ಅಂದು ಇಡೀ ಕರ್ಪುನದೆ ವರ್ಷ ದಾತಿ ಗೊತ್ತುಜಿ. ಮೇ ಯೂಟ್ಯೂಬರ್ಗೆ ಎಂಚಿನ ಯೂಟ್ಯೂಬರ್ ಆಟೆಂಗೊಂದುಲ್ಲಿ. ಆಗೊಂಜೇ ಬೇಜಾರಿಗೆ ಸಬ್ಸ್ಕ್ರೈಬ್ ಮನ್ಪುಜರಿಗೆ ಆನ ಚಾನಲ್. ಅಂಚೆ ಆಗ ಬೇಜಾರಿಗೆ ಮನ್ಪುಲೆ ಇಂದೇನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಖಿಲೇಶ್ you Shetty ಅದ ಮಲೆ ಎಂಚ. ಅಖಿಲೇಶ್ you Shetty. Akhilesh you Shetty. ಅಂಚೆ ಆಗ ಬಾರಿ ಬೇಜಾರು. ಅಂಚ ದೆಂಗೊಂದುಲ್ಲಿ ದಾಯ ದಾಯ ಎಂದು ಗೊತ್ತು. ಅಖಿಲೇಶ್ ಶೆಟ್ಟಿ ಉಳಿಪೊಡ್ಚಿ. ಸ್ಟಾರ್ಟ ಬೆನಿಯರ ಸ್ಟಾರ್ಟೆ. ಮಾಲ್ಪುರಿ. ಬೆಂದಿಸಿಂದ ಪುನ ಎಂಚಿನ ಬರ್ಸಂಗ ಆತುಂಡು ಇವಟ ಅಂದು ಅಂಚೆತ್ತೆ ಬೆನೋಡು ಆತೆ. ಅಂಚ ಜಾಗ ಮನ್ಪುನೆ. ಭಯಂಕರ ಬರ್ಸಲ. ಅಂಚಿಂಚಿ ಬಾರಲ ಗೊತ್ತುಜಿ. ಇದೊಂಜಿ ಪೋಯಿ ಗಂಟಲ ಗೊತ್ತುಜಿ. ಆ ಮೂಲೆ ಇಡೆ ದೇವಸ್ಥಾನದ ಬರ್ತದೆ, ಮೂಲೆ ಬಾಕಿ ಆತೆ ಆನೆ. ಅಂಚ ಅಯ್ಯ ಅಕ್ಕಿಲ್ ಬೆನಿಯರಂದು ಗೋತಿ ಅಣ್ಣ ಏತು ಬೆನ್ಪೆ ಎಂದು ಗೊತ್ತುಜಿ. ಬೇಲೆ ಬೇಲೆ ಪೂರ ಸೂತಲ ಸೂ ಸೂತಲ ಕಾವು ಸೂತಲ కానీ ಬರ್ಸ ಮುಳಿತೆ ಮುಳಿ ತೆక్కుನ ಅಂದು ಯಾರು ಭಯ ಬರ್ಸಗ್ಲ ಬರ್ಸಲ್ ನಂದು ಮನ್ಪಂದೆ ದಿನೊಂದಿಲ್ಲೇರು. ಭಯಂಕರ ಆತೆ. ಅಂಕಿ ಬರ್ತದೇರು. ಅಖಿಲೇ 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 ಅಖಿಲ್ ಬೆನ್ನಿಯರ ಫೋನ್ ಬಸ್ ಅಲ್ಲ. ಭಾಸ್ಕರ್ ರಾಮುನೆ ಮಗೆ ಹಾ ಬನ್ನಿ. ಭಾಸ್ಕರ್ ಹತ್ತು ಬಂದ್ಯಾನೆ ಬಸ್ ಅಲ್ಲ ಗಿರಿಪ ಭಾಸ್ಕರ ಮಾಮನ ಮಗೆ. ಪುರಮಾಲ್ದ ಡಾನ್ ಅಖಿಲೇಶ್ you Shetty. ಅಂದ ಅಂದ ಗಾಯ್ಸ್, ಅಖಿಲೇಶ್ ಯು ಶೆಟ್ಟಿ ಇವರಮಾಲ್ದ ಡಾನ್. ಆ ಎಸ್ ಕಮೆಂಟ್ ಮಾಡಿ. ಇಂದು ಅಖಿಲ್ನ ಸಂಗಡ ಇದೆ ಮೂಲಲ್ಲೇರ್ ಇಂದೇ. ಯಾವ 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 ತೂಪೆರ. ಅಖಿಲೇಶ್ ಇತ್ತೆ ತೊಟ್ಟಪಾಡಿ ನೋಡಿ ಮಂದೊಂದೊಲ್ಲೇರ್. ಯಾನ್ ವಾಡೆ ತೊಟ್ಟೆ ಏತ್ ಜನ ತೂಪಿರದಾಣ ಪೊಣ್ಣು ಏರ್ನ ಬೊಕ್ಕ. ತೂವೇರಿ ತೂವೇರಿ. ಇಲ್ಲಾಲ ಬೆನ್ಪುಣೆಕ ದಾಯ್ತಾರಂಡು. ಅಂದು ಓಲ್ಲ ಬೇನು. ಆತ ಓಲಾಲ ಬೆನ್ಪುಣೆಕ ಅಂದ. ಅಂದು. ಅದೇ ಅದೇ ಇಲ್ಲಾಲ ಬೆನ್ಪುಣೆಕ ದಾಯ್ತಾರಂಡು. ಓಲ್ ಬೆಂದರ ತಾನೆ ಇತ್ತೆ ಆಗಿತ್ತೆ ಯೋಚನೆ ನೀವು ಇಲ್ಲ ಬೆನ್ಪುಣೆಗೆ ದಾದಾರಂಡು. ಅಖಿಲೆ ಕಡ್ಪಿಯಾರ ಗೊತ್ತುಜಾ? ಅಂದರೆ ಮಾತ್ರ ಎಕ್ಲ ಕಾತ್ಕೊಳ್ಳಿ. ಅಂದ ಅಂದು ಮೆಲ್ಲಣ್ಣ ಮೆಲ್ಲ ಕಡ್ಪನಾಗ. ಪೈಪು ಕಟ್ಟ ಪೈಪು ತಿಕ್ಕಾರಲ್ಲ ಆಪುಂಡು. ಹೆಂಗ್ ನಿಲಾಗ ಅನ್ಸುತ್ತೆ. ವಾಕಿಲೆ ಪೋಪನೇನ. ಬಚ್ಚಣಿಗೆ ಆಗ ಆಗ ಬಚ್ಚಣಿಗೆ. ಅಖಿಲ್ ಪೋಯಿ ಅಗ್ ಬರಾರ ಉಂಡಿಗೆ ಅಂಚ ಮೂಲು ಯಾನುಕ್ಲು ಅದನ್ನೊಂಜಿ ಕಂಟೆಂಟ್ ಆವಡತಿ ಅಂಚ. ಬಾಯ್ ಬುಕ್ಕ ಅಖಿಲೆ. ನಾನು ಅಖಿಲ್ ನಿಲ್ತಡೆ ಪೋಂದಿಲ್ಲ ಅಂಚ ಎಲ್ಲ ಅವಳು ಇಲ್ಲಿಗೆ ಬರಾರ ಕೂಡ ಉಂಡು ಅಂಚ ಆಡೆಗೆ ಪೋಂದಿಲ್ಲ ಪರ್ಸಲ ಬರ್ಪುಂಡು ಮಲಿಸ್ತೂಪ ಪೋಚೆ. ಅಖಿಲ ಶೆಟ್ಟಿನ ಪೋಚೆ. ಪಾತೇರು ಪಾತೇರು ಅಖಿಲೇಶ್ ಶೆಟ್ರೆ. Tell me, tell me. Akhila ಶೆಟ್ರನ ಇಲ್ಲ ಅಖಿಲ ಶೆಟ್ರೆ ದಾಖಲ್ನ ದರದ ಎಂಚಪುರ ಉಂಡು. ಗಾರ್ಡನ್. ಅದು ಗಾರ್ಡನ್ ಇದೆ. ಗಾರ್ಡನ್ ಲಕ್ಕ ತೋಜಿನೊಂದು ಗಾರ್ಡನ್ ಅತ್ತು ಒಂದು ಜಾಲ್ ಜಾಸ್ ಜಾಲ್ ಮಾಮ. ಅವ್ರ ಕೂಲಿ ಎತ್ತು ಈರ್ನ ಯಾವ ಸುಬ್ಬು ಪಿದಾಡಿ ಅಲ್ತ್ ಅಖಿಲೇಶ್ ಶೆಟ್ರ್ ನಲ್ತ್ ಇತ್ಯಾರ ಅಖಿಲ್ ಇಡೆ ಬರ್ಪೇನು ಹೊಂಡಿ ಅಂಚ ಬೆನಂದುಲ್ಲೇರು ಬೆನಂದುಲ್ಲೇರು ಆಯ್ಜಾ ಕನ ಕರ್ತದು ನಿಗ್ಲು ಇಂಚನೆ ಮನ್ಪ್ಲೆ ವೀಡಿಯೋ ಬೆನೊಡ್ಚಿ ಅದೇ ಒಂದು ಬೆನ್ ಇಂಚನೆ ವೀಡಿಯೋ ಅನ್ಪ್ಲೆ ಇಂಚನೆ ವೀಡಿಯೋ ಅನ್ಪ್ಲೆ ಅಂತ ಆರೆಗ್ ಸಂಬಳಿ ಕೂಡ ಇಕ್ಕಾರು ಅಂದನಿ ಅಂಚ ಯಾನೊಂಜಿ ಕೊಡೆ ಬತ್ತ ಆತದನೆ ಬಾರಿ ಸೋಕುದ ಕೊಡೆ ಬಾರಿ ಸೋಕ್ ಬಾರಿ ಸೋಕುದ ಕೊಡೆ ಬತ್ತ ಆತನಿ ಕೈ ಕೋವುಲ ತಿಕ್ಕಜಿ ಎಡ್ಡೆ ಕೊಡೆ ಅಂಚನೆ ಪತ ಆತನಿ. ಹಾ open Mangan style. Open Mangal style open Mangal ಸ್ಟೈಲಿಗೆ ಇಂಚಿನ ಬಂಡೇರು ಎಂಕಲ ಅರ್ಥ ಜವು ಎಂಕಲ್ನ ನಾಳಗೆ ಮಗುರಿ ಜವು ಪನ್ನೀರ ಅಂಚ ಕೊಡೆ ತುಲೆ ಬಾರಿ ಸೋಕುದ ಕೊಡೆ ಆತು ಮಡಿಪೇರ್ಲಾ ಪುಜಿ ಸರಿ ಬುಡುಪೇರ್ಲಾ ಪುಜಿ ಬಾರಿ ಸೋಕುದ ಕೊಡೆ. ఒక ಅಖಿಲ್ ಬರಾರುಂಡುದಂಡಿ ಏ ಬತ್ತೆ ವಾಪಸ್ ದಾದಾ ಮೊಬೈಲ್ ತೋಯ್ತು ಅಂಚ ವಾಪಸ್ ಬತ್ತೆ ತಿರ್ತು. ಓಪನ್ ರಂಗನ್ ಸ್ಟೈಲ್. ಓಪನ್ ರಂಗಂ ಸ್ಟೈಲಿಗೆ ಇಂಚ ಅಖಿಲೇಶ್ ಯಾವ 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 ತಾರೆ ಪೂರ ಬಾರ್ದತ್ತಾರ ಅಂದದೆ. ಬೇರೆ ಮೋನೆ ಸರಿ ತೂಪಾರ ಬಲ್ಲಿಗೆ ಸೋಕು ಬರ್ತೇನೆ ಅದೇ ಕಡೆಗೆ ಅನ್ನೋದಿತ್ತು. ಯಾವ ದಾನೆ ಬತ್ತರ್ ದಾನೆ ಬತ್ತರ್ ಸ್ನ್ಯಾಪ್ ತೂಪಿಲ್ಲೆ ಸ್ನ್ಯಾಪ್ ತೂ ಅಂದ್ರೆ ಸ್ನ್ಯಾಪ್ ಫುಲ್ ಪೈಪ್ ಅವನೇ ನಿಮ್ಗೆ ಗೊತ್ತಾವಜಿ ಸುಮಾರು. ಓನ್ಲಿ ಕಡಿಕಲ ನೆಟ್ಟಿದ್ದ. ಎಲ್ಲ ಓನ್ಲಿ ಯೂಟ್ಯೂಬ್ ಇಲ್ಲೇ ಚೆಕ್ ಕರ್ದು. ತೋಜ್ ಆ ತೋಜಿನ್ ತೋಜಿನ್ ತೋಜಿನ್. ನೆಟ್ವರ್ಕ್ ತುಲೆಗೆ ತುಲೆಗೆ ತೂಪವನೆ ವಿಡಿಯೋ ಭಯಂಕರ ಯಾಕಂದ್ರೆ ನೀವು ವಿಡಿಯೋ ಕನಕ ಬಾರೊಂದು ಅಂತಿ ಒಂಚ ಆಂಡ ಆತೇನಾ ಒಂಜಿ ರಡ್ಡ್ ಪದ್ಯ ಚಲಿ ಚಲಿ ನುಪ್ಪುದು. ಮುತ್ತುದ ಚಲಿ ಜಾರುಂಡು ಬುಕ್ಕ ಬುಕ್ಕ ಒಂತೆ ಬೊಕ್ಕನಕ್ಕೆ ಚಲಿ ಜೋರು ಆಪುಂಡು. ಸುಖ ಬುಕ್ಕದನ ಒಂತೆ ಜರಿ ಜೋರು ಆಪುನಿಗೆ ಬರ್ಸ ಗಂಜಿನಿ ಬಾರಲ ಗೊತ್ತು ಬೆಂಗಿಯರೆಲ್ಲ ಗೊತ್ತು ಬಸ್ಸಿನ ಫುಲ್ ಬಡ್ಡು ಕಟ್ಟದನ್ ಇಲ್ಲಲೊಂಚೂರು ಬೇಲೆ ಮನ್ಪುಗದ ಅಂದ್ರೆ ಆಪುನಲ ಇಜ್ಜಿ. ಈ ಬರ್ಸ ಫುಲ್ಲಿನ ಬರ್ಸನೆ ಬೊಲ್ಪು ಕಾಂಡ ಲಕ್ಕನಗ ಲಕ್ಕನೇನಲ್ಲಿ ಮರಂಟೆಗೆ ಲಕ್ಕನೇನಲ್ಲಿ ಮರಂಟೆಗೆ ಅಟ್ಟುಲ ಲಕ್ಕನಗನೇ ಬರ್ಸ ಈತ್ನಟ ಬರ್ಸ ಅಂತಜ್ಜಿ ಬರ್ಸ ಬರಿಯು ಬರೋ ಅಂದೇ ಉಂಡು. ಲಕ್ ದಾಯ್ತಾರ ಮೆಂದೋಡು. ಲಕ್ಕದ ಲಕ್ಕುನೆ ಲಕ್ಕದ ಮೀದ್ ರೆಡಿ ಮೋನೆ ಪುರದಕ್ಕದ ಮೀದ್ ರೆಡಿ ಆದ ಡ್ಯೂಟಿಗೆ ಪೋಪುನೇನೆ ಕತ್ತಲೆಗೆ ಬರ್ಪುಣೆ ಬರ್ಪುಣೆ ಮೇಪುಣೆ ಉಣ್ಪುಣೆ ಜಪ್ಪುನೇನೆ ಬೇಗದಾನೆ ಬೇಗ ಜಾಲಿ ಆಯ್ ಪತ್ತನಡಿಗೆ ತೂಪವನೆ ಮೊಬೈಲ್ ಲೇ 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 ಲೇ. ಎನ್ನ ವಿಡಿಯೋ ಒಂದುಂಡು. ನಾ ಗೊಬ್ಬ ಹಾಕಿಲ್ಲ ಬೆನಾಟಿಯೇ. ಅಲ್ಲಿ ಭಯನ ಗೆಲ್ತಿದ್ದೀರಾ ಹಾ ಹಾ ಯಾರು ನೀನು ಮಂಗ. ಸರಿ ಆತನು ಅನ್ಯ ಗುಮಾಗಿ ಬೆನ್ಪೇರ್ ಬಂತನೆ ಇಂಬೆ ಬೆನ್ಪ ಒಂದಿರ್ಲಿ ಗೊಬ್ಬ ಒಂದಿರ್ಲಿ. ಐಕ್ಕುದೇರ್ನೆ ಕಡೆ ಉಂಚಿದೇರ್ನೆ ಮಾರ. ಅಖಿಲೆ ಬೆನ್ಪುಣೇನಾ ಬೆನ್ನಡತ ಇಲ್ಲ ಅಲ್ಲೇ ಆತ ಮಾತಾ ಸೇವೆರ ಬಂದು. ರಾಯ್ಸ್ ಬಸ್ಸ ಉಡುಪುನ ತೋಜ್ಜಿ ಅಂಚೆ ಇತ್ತೆ ಅಲ್ಪ ತಿದಾಡಿಯೆ ಅಲ್ಲಿ ಕಾತ ಕಾತು ಗುಡಿನ ಇತ್ತೆ ಇಲ್ಲಲ್ಲ ಅನ್ ಪಂತಜಿ ಇತ್ತೆ ವರ್ಪೆ ಉಂಡೆ ಈ ಮೂಲೆ ಉಳ್ಳೆ ಕರ್ದಿಂಚಿ ಅಂಚೆ ಅಲ್ಪ ತಿದಾಡಿಯೆ ಬೊಕ್ಕ ಈ ವಿಡಿಯೋ ನಾನು ಈ ಮೂಲೆ ಎಂಡ್ ಮಂತೊಂದುಲ್ಲೆ. ಬೊಕ್ಕ ಎನ್ನ ಚಾನಲ್ ನೇರು ಪೂರ ಸಬ್ಸ್ಕ್ರೈಬ್ ಮಂತೆರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಲೈಕ್ ಆ್ಯಂಡ್ ಶೇರ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುಗ. Take care, bye.